ಮೊನ್ನೆ ಬಕ್ಕದೊಂಜಿ ನೆಟ್ ತೂಯನಂ ಪೇಪರ್ ಪುರ ಬತ್ತನು 24 ಯುವತಿಯರ ಆತ್ಮಹತ್ಯೆ. ಕಾರಣ ಅಶ್ಲೀಲ ಚಿತ್ರವನ್ನು ಅಪ್ಲೋಡ್ ಮಾಡಿದ್ದಕ್ಕಾಗಿ ಆತ್ಮಹತ್ಯೆ. ಆಲೋಚನೆ ಮಲ್ಪುಲೆ ಇನ್ನಿತ ಭಾರಿ ಮಲ್ಲ ಸಮಸ್ಯೆ ಒಂದುಂಡು ಇತ್ತೆ. ಅಶ್ಲೀಲ ಚಿತ್ರನ ಅಪ್ಲೋಡ್ ಮಾಡ್ತೇವೆ ಅಂತ ಹೇಳಿ ಇನ್ನಿತ ಕೋಡದ ಪೇಪರ್ ಉಂಡು ಲೇಡೀಸ್ ಟಾಯ್ಲೆಟ್ ಕ್ಯಾಮರಾ ಫಿಕ್ಸ್ ಮಲ್ತದು ಇದು ಪೂರ ಎಜುಕೇಟೆಡ್ ಇತ್ತು ನಕಲು ಮಲ್ಪುನ ಬೇಲೆ ಐತ ಮೂಲಕ ಪಂಡ ಇನ್ನು ಎಜುಕೇಶನ್ ಪಂಡ ಇಂಚಿನ ಅಂದೇ ನಂಗೆ ಗೊತ್ತಾ ಒಂದಿಚ್ಚಿ ಬದುಕದ ಶಿಕ್ಷಣ ಇಂಚಿನ ಅಂದು ಗೊತ್ತಾ ಒಂದಿಚ್ಚಿ ಅದಕ್ಕೋಸ್ಕರ 25 ಯುವತಿಯರು ಆತ್ಮಹತ್ಯೆ ಅಂತ ಬತ್ತಂಡು ಓವು ಅಶ್ಲೀಲ ಚಿತ್ರಗಳನ್ನು ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕಾಗಿ ಅಶ್ಲೀಲ ಚಿತ್ರ ಪೋಯ್ನಿ ಒಲ್ಪಾಡ್ದು ಮಾತಾ ಅಪ್ಪಮ್ಮೆ ಗಂಭೀರಡ ಈ ಶ್ರೀಮಂತ ರಾಜಗುಳಿಗನ ಕಾರ ಮುದ್ದೆಲ್ಡು ಉಂತದಕ್ಕೆ ಏನೋಡು ಒಂಜಿ ಕಾಟಿ ಕೂಟಾಡು ಒಂಜಿ ದಿನತ್ತ ಇಡೀ ಜೀವನದ ಒಂಜಿ ಸಂದೇಶ ನಮ್ಮ ಪತೊಂದು ಬೋಡು ನಮ್ಮ ದಾನಮಲ್ತ ಪ್ರೈಮರಿ ಶಾಲೆ ಜೋಕುಲು ಬರಪ್ಪನಾಗ ಜಗಲಿಡುಕೊಳ್ಳುದು ಓದುದು ಮಗ ಅವಳು ಸಿಟ್ಔಟ್ ಹಿಡ್ಕೊಳ್ಳುದು ಓದು ಹೈಸ್ಕೂಲ್ಗೆ ಹೋದ ಪುಣ್ಯ ವಾಟ್ಸ್ಆ್ಯಪ್ ಗ್ರೂಪ್ ಶುರುವಾಂಡು ಎಡ್ಡೆಗೆ ನೋಟ್ಸ್ ಪಟ್ಟೋಣ್ಯಾರ ಪುರ ಆತನಗ ನಮ್ಮ ದಾನಮಲ್ತ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ, ಮತ್ತು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ. ಈ ಮೂಜೆಕ್ಲ ಯಾನ ಅಪಾಯ ಒಂದ್ ಲೆಕ್ಕ ದ್ರೋಹ ಮಲ್ಪ ಅಂದ ಲೆಕ್ಕ ನಡಪುಯ ಪಣ್ಪುಣ ಜವಾಬ್ದಾರಿ ಇತ್ತು ನಂಚಿನ ಜೋಕುಲು ಚಿಲ್ಕ ಪಾಡ್ದು ಪೊರ್ಲು ಓದ್ಯ ಎಡ್ಡೆ ಮಾರ್ಕ್ ದೆತ್ತ ಅಪ್ಪೆಮ್ಮೆ ತರೆ ತಿರ್ಗದು ತರೆದೇರ್ತದ ನಡಪು ಲೆಕ್ಕ ಮಲ್ತ ಬೇಜವಾಬ್ದಾರಿ ಜೋಕುಲು ಏತ ಅಪ್ಪೆಮ್ಮನ ಬಗ್ಗೆ ನಮ್ಮ ನುಮಲ್ತೊಂದುಲ್ಲ ಬೇಜವಾಬ್ದಾರಿ ಜೋಕುಲು ಎಲ್ಲಿ ಅಪ್ಪಣಗ ನಮ್ಮ ಜೋಕುಲಿ ಇಪ್ಪಣಗ ಸೋಕಡೆ ನಿದ್ರೆ ಬರೋದಿತ್ತು ನಿಂಕ್ಲಿಗೆ ದಯೆ ಅಮ್ಮ ಉಳ್ಳೇರು ಪಣ್ಪುಣಂಚಿನ ದೈರೋಡು ಅಂಡ ಮಲ್ಲ ಏನಿಡ್ದಕ ಏತ ಅಪ್ಪೆ ಅಮ್ಮೆ ಸುಕೋಟು ಜಪ್ಪು ಲೆಕ್ಕ ನಮ್ಮ ಜವಣಿಯರು ಮಲ್ತೊಂದುಲ್ಲ ಜವಂದಿಯರು ಮಲ್ಪೊಂದುಲ್ಲ ಸುರುಟು ನಮ್ಮ ಅಕ್ಕಳನ ಸರಂಗಡು ಪೊರ್ಲುಡೆ ನಿದ್ರೆ ಮಲ್ತಿ ಜನ ಬಲ್ಪು ಮುಟ್ಟ ಅಂಡ ಇನ್ನು ಏತು ಜನ ಅಪ್ಪೆ ಅಮ್ಮೆ ಜೋಕಲ್ನ ವಿಚಾರಕ್ಕೋಸ್ಕರ ನಿದ್ರೆ ಕಳೆಪುಣಂಚಿನ ಪರಿಸ್ಥಿತಿ ಬರೋದುಂಡು. ಹಚ್ಚಿದರೆ ಸಾಕೆ ಶ್ರೀಮಂತ ರಾಜಗುಳಿಗನಿಗೆ ಸಾವಿರಾರು ದೀಪ, ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಜೋಕುಲು ಚಿಲ್ಕ ಬಾಡಿಯ ಅಪ್ಪೆ ಮಡಮಿತ್ತು ಗೌರವಜ್ಜಿ ಎನ್ನ ಸೌಂದರ್ಯನೇ ಭಯಂಕರ ಅಂತ ಗೆರೆತು ಫೋಟೋ ಕಡಪುಡಿಯ ಎಂಕಲ್ ಹೇಳ್ದ ಬಾಲದ ಫೋಟೋ ಏರ್ನನ ಕೈಕು ಪೋಂಡು ಅಯ್ಯ ಪಂಡೆ ಒಂಜ 5 ಲಕ್ಷ ದೀಲ ಇಜ್ಜಿಂಡ ಎನ್ನೊಟ್ಟಿಗೆ ಬಲ ಇಜ್ಜಿಂಡ ಅಪ್ಲೋಡ್ ಮಲ್ಪುವ ಬಣ್ಣಗ ಪೋಡ್ತದು ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲದ ಜೋಕುಲು ವಿಷಪರ್ದು ಸೈತೊಂದುಲ್ಲ ಗುವೆಲಗಲಾಗಿದ್ದು ಸೈತೊಂದುಲ್ಲ ಅಪ್ಪೆಮ್ಮೆ ಮಲ್ತದೀನಂಚಿನ ಜೋಕ್ಲೆಗೆ ಮಲ್ತನಂಚಿನ ದುಡ್ಡುಡು ಜೋಕಲ್ನ ಪಿಂಡ ಬಿಡುಪುಣಂಚಿನ ಪರಿಸ್ಥಿತಿ ನೀನು ಜೋಕುಲು ಅಪ್ಪೆಮ್ಮಗ ಕೊರೊಂದುಲ್ಲೇರುಂದಾಂಡ ನನಲ ನಮ್ಮ ತಂತ್ರಜ್ಞಾನ ಕಂಡಾಬಟ್ಟೆ ಉಪಯೋಗ ಮಲ್ತಂದಾಂಡ ಓಡಿ ಅದಕ್ಕೋಸ್ಕರ ಆಲೋಚನೆ ಮಲ್ಪೋಡ ಏನೇ ಅರ್ಜೆಂಟ್ ಅರ್ಜೆಂಟ್ ಕಲ್ಪೋಡು ನನಂತೆ ಒಂದೇ ಸಮಯ ಪಾಡು ಏರಂಡ ಒರಿ ಶುರು ಮಲ್ಪಿ ಅದು ನಾವು ಗರ್ಭಕೋಶದಲ್ಲಿ ಆನ್ಲೈನ್ ಮಾಡ್ತೇವೆ ಕ್ಲಾಸು. ನೀವು ಹೊಟ್ಟೆ ಮೇಲೆ ಇಟ್ಟರೆ ಸಾಕು, ಮಗು ಹುಟ್ಟುವಾಗ ಕೂಗುದಿಲ್ಲ. ABCD ಇಯಾಪುಜಿ HIJK LMNP ಹೇಳಿಕೊಂಡೇ ಬರು ನಮ್ಮ ಐಕ್ಲ ರೆಡಿ ದಯಮಾಡ ಅರ್ಜೆಂಟ್ ಆವಡತ್ತ ದಯಮಲ್ತದ ಆಜಿ ವರ್ಷ ಮುಟ್ಟದ ಜೋಕ್ಲೆಗೆ ಮಾನಸಿಕ ಮಾರ್ಕದ ಒತ್ತಡ ಕೊರಡ್ಚಿ ನಮ್ಮ ಈ ತರೇಟ ಜೋಕ್ಲೆಗೆ ಆಜಿ ವರ್ಷ ಮುಟ್ಟ ಮಾರ್ಕದ ಒತ್ತಡ ಕೊರೊಂದಿತ್ತಿನದ ಕೈತಲ್ಲದ ಇಲ್ಲದ ಜೋಕ್ಲೆ ಹಿಡಿದು ಜಾಸ್ತಿ ಕಲ್ಪೋಡು ಎನ್ನ ಕುಟುಂಬದ ಬೇತೆ ಜೋಕ್ಲೆ ಹಿಡಿದು ಜಾಸ್ತಿ ಕಲ್ಪೋಡು. ಒಂಜಿ ಸತ್ಯ ಬಾತೆರಗೆ ನಮ್ಮದೆತ್ತನ ಮಾರ್ಕ್ ಹಿಡಿದು ಜಾಸ್ತಿ ದೆತ್ತೊಂದುಲ್ಲೇರ ಅಂದಾತ ನಮ್ಮ ಜೋಕು ಅಂಚಕೇಂಡ ನಮ್ಮ ಸುಲಭ ಬಡದಪ್ಪ ಜನ ಅವು ಇಂಕ್ಲಿಗೆ ಅವಕಾಶ ಇಜ್ಜಾಂಡು ಅಪಕ ವಿಶ್ವೇಶ್ವರಯ್ಯರ ಅಂಚ ಇಂಜಿನಿಯರ್ ಆಯ್ನೆ ಮಾನಸ್ಸನ್ನ ಅರ್ಥ ಮಲ್ತೊಂಡ್ಲಿ ಶಾಲೆಗೆ ಕಾಟು ಕುಕ್ಕು ಬತ್ತೊಂದು ಟೀಚರ್ ಬತ್ತೀರಿ ಲೆಕ್ಕ ಪಾಠ ಅಂತಾರೆ ಕುಕ್ಕುದ ಕಟ್ಟದ ಇದು ಬಂಡೇರು ಮೂಸಲಿಕ್ಕೆ ಮಾತ್ರ ಅವಕಾಶ, ಮುಟ್ಲಿಕ್ಕಿಲ್ಲ. ಆತ ಕಮ್ಮೆಣದ ಕುಕ್ಕು ಹಾಜಿರು ಪಾಡಿಯರು ಈಗ ಗಣಿತ ಪಾಠ ಮಕ್ಕಳೇ ಕೂಡಿಸು ಸಂಕಲನ ಇಲ್ಲಿ ಬಾ ಬಂಡೇರು ಒರಿ ಹುಡುಗನ್ಲೆತ್ತೇರು 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 5 ಬಂಡಿ. ಇನ್ನೊಮ್ಮೆ ಹೇಳು 2 ಕುಕ್ಕು ಈಚೆ ಕೈಯಲ್ಲಿ 2 ಕುಕ್ಕು ಈಚೆ ಕೈಯಲ್ಲಿ ಎಷ್ಟಾಯ್ತು 5 ಬಂಡಿ. ನಿಕ್ಕ ಕುಕ್ಕು ಆಪುಜಿ ದೋಜುಂಡು ಬಂಡೆ ಆ್ಯಪಲ್ ಕೊಣೋದ ತಿರಂಗಡಿ 2 ಆ್ಯಪಲ್ ಇಲ್ಲಿಟ್ಟಿದ್ದೇನೆ 2 ಆ್ಯಪಲ್ ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 4 ಬಂಡಿ. ಟೀಚರ್ಗೆ ಬೆಚ್ಚಂಡು ಭಾಷೆಗೆಟ್ನ ನಿನ್ನ ಕುಟುಂಬಗೂ ನಗರ ಪಂಚಾಮಿಗೆ ನೀ ಪೋಪುಜರ ಅಗೆಲು ಬಿನಿ ಬಾಕಿ ಆತ ನನಗೆ ದಾಯ್ತ ಸಿಕ್ಕು
ಆ್ಯಪಲ್ ಸರಿ ಬಣ್ಪ ಮಾರೆ ಕುಕ್ಕುದಾನೆ ನಿಕ್ಕೆ ಕುಕ್ಕುಡೆ ಕಲ್ಪೊಡು ಬಂದರೆ ಆ್ಯಪಲ್ ಕಡಪಡ್ದು ಪಿರ ಕುಕ್ಕು ಬಣತೀರಿ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 5 ಬಂಡಿ ಟೀಚರ್ ಗೊತ್ತಾಂಡು ಓ ದೋಷ ಉಂಡು ನೀವು ಅಲ್ಲ ಮರ ಆ್ಯಪಲ್ ಅನ್ನು ಸರಿ ಹೇಳ್ತಿ ಮಾವಿನ ಹಣ್ಣು ಯಾಕೆ ಹೇಳುದಿಲ್ಲ ಬಣ್ಣಗ ಹುಡುಗಿ ಬಣಪೆಗೆ ಒಂಜಿ ಕುಕ್ಕುವನ್ನ ಚೀಲೋಡು ಉಂಟು ಟೀಚರ್ ಇನ್ನು ಜೋಕ್ಲ ಭಾವನಾತ್ಮಕತೆ ಆಜಿ ವರ್ಷ ಮುಟ್ಟ ಮಲ್ಲಾವಡ ಎನ್ನಡೆಗೆ ನಮ್ಮ ಒತ್ತಡ ಕೊರ್ದು ಡಿಪ್ರೆಷನ್ ಕಾಯಿಲೆ ಹೈಯೆಸ್ಟ್ ಒಂದುಂಡು ಜೋಕ್ಲು ಸಹಜವಾದ ಪ್ರಕೃತಿ ಬಿಡ್ಲೆ ದೆತ್ತನಾಥ ಮಾರ್ಕೆ ಯಾವು ಆಜಿ ವರ್ಷ ಹೊಡೆದು ಬಕ್ಕ ಬೇತೆ ಜೋಕ್ಲೇನು ಕಂಪೇರ್ ಮಲ್ಪೊಡ್ಚಿ ಆತದು ಆಳ ಆತದೆಪ್ಪು ಅಲ್ಲಿ ನಿಕ್ಕದೆಪ್ಪೆರ ಪೂಜ ಹೊರಿವತ್ತು ಅಂಚನೆ ಪಂಡಿ ಮಾರ್ಕಾರ್ಡ್ 19 ಕುರಿಯೆ 10ನೇ ಕ್ಲಾಸ್ ಅಮ್ಮೆರಡ ಅಪ್ಪ ಸೈನ್ ಬಂಡಿ ತೂಣಗ ಆಜೆಟ್ಟಾಜಿ ಪೋಂಡು ಒಟ್ಟಿಗೆ ಅಪ್ಪ ಸೈನ್ ಬಂಡಿ ಅಪ್ಪ ಅಂದಲೆ ಎತ್ತಂಡ ಕೆಪ್ತಂಡೆ ದೀಪೆ ಬಾಸೆಗೆಟ್ನೆ 32 ಕೂಲಿಲ್ಲ ತಿರ್ತಿಪ್ಪೋಡು ಅಪ್ಪ ಅಂದಲೆ ಪೆರವಲ್ಲಿ ಅತಪ್ಪ ಸೈನ್ ಅಪ್ಪ ಅಂದಲೆ ಪೊಡಿಚಿ ಅತಪ್ಪ ಎಲ್ಲ ಅಪ್ಪ ಅಂದಲೆ ಪೊಡಿಚಿ ಆತನಗ ಮಾರ್ಕಾರ್ಡ್ನು ಒಯ್ತದೆ ತೊಂಡ ಅಮ್ಮೆರಡ ಕುರಿ ಎಂದ ಕೃಷ್ಣಪ್ಪ ಒಂಜಿ ಸೈನ್ ಮಾಡು ಅರೆ ಬಣ್ಣೆ ಅಪ್ಪ ಅಂದಲೆ ಪೆರವಲ್ಲಿ ದೇತೊಂಡೇರಿ ಕೃಷ್ಣ ಪಣ್ಣಿ ಬಾಸೆಗೆಟ್ನೆ ಈತು ಫೀಸ್ ದಿನಕ್ಕೆ 20 ರೂಪಾಯಿ ಕುರುಕುರೆಗೆ ಪೂರ 19 ಮಾರ್ಕ್ ಒಟ್ಟಿಗೆ 60 ಎದುರದಿಲ್ಲದ ಶ್ಯಾಮಲ ಅಂತೂಲ ಬಡಪತ್ತದ ಇಲ್ಲಿ ಒಂಜೇ ಶಾಲೆ ಅಲ್ಲಿಗೆ ನೂದೆಟ್ಟು ಸೊನ್ಪತ್ತೊರ್ಮ ನೂದು ನನ್ನ ದುಂಬುಗೆ ಇನಿ ಒಂಜಿ ಸೈನ್ ಬಾಡ್ಬೆ ನನ್ನ ದುಂಬು ಗಾಳಿನ ತೂದು ಕಲ್ಪೋಡು ಬಂಡು ಆತನಗಮ್ಮೆ ತರೆಗಿರ್ಬೋದು ಪಂಪಿಗೆ ಯಾನು ಸಾಮಲನ್ನು ತೂದೇ ಪೈಲ ಆಯ್ನ ನೀತಿ ಸಮಸ್ಯೆ ತಾನೆ ಆತನು ಮಂಡ ಕಂಪ್ಯಾರಿಸನ್ ರೆಡ್ ಇಲ್ಲಿತ್ತು ಎದುರೆದುರು ಅಪೆದಲ್ಲೆಲ್ಲ ಆಫೀಸರ್ ಕಂಡನಿ ಬಡಿದಿ ಈ ಪದಿಲ್ಲಲ್ಲ ಕಂಡನಿ ಬಡಿದಿ ಅಪೆದಿಲ್ಲದ ಪೊಣ್ಣು ಕಂಡನಡ ಪಂಡಲ್ ಬಡಿದಿ ಇಂಚಬಲೆ ಎಲ್ಲ ಬಲ್ಪಿಗೆ ಹೆಣ್ಮ ಗಂಟೆಗೆ ರೆಡಿ ಅವಡು ಓಡೆ ಬೋಯಾರಂಡು ಗೆಂಡ್ಲೆ ಓಡೆಲ್ಲ ಬಕ ಪಾತೆರ ನಿತ್ತೇನೆ ಪಾತೀರ್ ಎಲ್ಲ ಬಲ್ಪುಗೆ ಸರಿ ಹೆಣ್ಮ ಗಂಟೆ ಗಡ್ಡ ಪೂರದಿತ್ತು ಜಲಜ ಹೆಣ್ಮ ಗಂಟೆ ಅಂಡತ್ತ ಎಂಚಿನ ಕೋಡೆ ಪನ್ನ ಬಲೆ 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 ಪಂಡದ ಕಿಟಕಿದ ಕೈತಡ್ಲೆ ತುಂಬು ಎದುರದ ಇಲ್ಲ ತುಲೆ ಕಂಡನಿ ಟಿಪ್ ಟಾಪ್ ಆದ ಬತ್ತದು ಸಾಕ್ಸ್ ದಿಕ್ಕಾಯಿ ಬೂಟ್ ಪಾಲಿಶ್ ಮಲ್ತದು ಶೂ ತಿಕ್ಕಾಯಿ ಹಿಡ್ದು ಬಕ್ಕ ಕಾರದ ಕೀಪತ್ತೊಂದು ತಿರ್ಗಾ ಒಂದು ಕಾರ್ ಪುರ್ಚಿದಾಡೆ ಹೋಯ್ ತೂಂದುಲ್ಲ ರತ್ತ ಅಂದ್ಯಾ ತೂಂದುಲ್ಲ ಬುಡೇದಿ ತುಲೆ ಉಳ ಹಿಡ್ದು ಬತ್ತಲು ಗೆಜ್ಜೆ ಆಹಾ ಬಡದಿ ಬತ್ತಲು ಸೂಟ್ ಕೇಸ್ ಕಂಡನ ಕೈಟ್ಟು ಕೊರಿಯಲು ಕಂಡನಿ ಸೂಟ್ ಕೇಸ್ ದೆತೊಂಡೆ ಬಡದಿನ ಕೈನು ಪತ್ತೊಂಡೆ ಪ್ರೀತಿಡೊಂಜಿ ಮಲ್ತದ ಆಫೀಸಿಗೆ ಕಡಪುಡಿಯ ಇರೆಗಿಂಚ ಮಲ್ಪೆರ ಸನ್ನಿಯ ಆತನಗ ಕಂಡನಿ ಪಂಡೆಗೆ ಎಂಕ್ಲ ಹಂಚ ಮಲ್ಪಡೊಂದು ಏತು ಸಮಯದಿಂಚಿ ಕಾತೊಂದುಲ್ಲ ಅಲ್ಲಿ ಬುಡ್ಬುಜಾಲ ಬೇನ ಇಲ್ಲ ಅಲ್ಲಿ ಕೋರ್ಪುಣ್ಯ ಟೀಚ್ ನಮ್ಮ ನಂಕೆ ಅಪ್ಲೈ ಮಲ್ತೋನಂದೆ ಒಂದು ಸಮಸ್ಯೆ ಆಯ್ತು ಐಕೋಸ್ಕರ ಪಣ್ಣೆ ಬಂದುಲೆ ಅಶ್ಲೀಲ ಚಿತ್ರ ಇನಿ ಬಾರಿ ಮಲ್ಲ ಸಮಸ್ಯೆ ಉಂಡು ನಮ್ಮ ಜೋಕುಲ್ನ ಎದುರು ಐಕೆ ಜವಾಬ್ದಾರಿ ಬೋಡು ಅನ್ಪುಣೆ ನನ್ನತ್ತ ಜೋಕ್ಲೆಗೆ ಮಾರ್ಕೊಂತ ಕಮ್ಮಿ ಅಣ್ಲದೊಂದ ರೆಜ್ಜಿ ಜವಾಬ್ದಾರಿ ಕಲ್ಪವಡನಂಚೆ ನಾನು ಯಾವರ ಉಂಡು ಮಾರ್ಕೊಂತ ಕಮ್ಮಿ ಅಣ್ಲ ಮಲ್ಲ ಸಂಗತಿ ಏಕೆ ನನ್ನತ್ತ ಜೋಕ್ಲೆಗೆ ಆ ರೀತಿ ಅರ್ಜೆಂಟ್ ಮಲ್ಪೊಡ್ಚಿ ಸಂಸ್ಕಾರ ಕೊರ್ನಾಗ ಅರ್ಜೆಂಟ್ ಮಲ್ಪೊಡ್ಚಿ ಬಂಡಿ ಅಡ್ವರ್ಟೈಸ್ಮೆಂಟ್ ಇದೆಲ್ಲ ಕೈ ಹಿಡಿದೆಲ್ಲ ಆಪುಣ ಹತ್ತವು ವಿದೇಶದವ್ರಿಗೆ ಕುಳ್ಳೊಂದು ಟಿವಿ ತೊಗೊಂಡು ಇಪ್ಪುಣಾಗ ಐಟೊಂಜಿ ಅಡ್ವರ್ಟೈಸ್ಮೆಂಟ್ ಬರೋದು ಮುದುಕರು ಯುವಕರಾಗುವ ಮಾತ್ರೆ 30 ದಿನದಲ್ಲಿ ಪೋಣಗಾಯ ನಮ್ಮೆರಿಗೆ ಎಲ್ಪ ಆತನ ನಮ್ಮೆರಿಗೆ ಅಪ್ಪೆಗೆ ಅಜ್ಪರ್ಸ ಆತನ ಈ ಸರ್ತಿ ವರ್ಷಾವಧಿ ಕೋಳೋಗುದುಂಬು ಹೆಣ್ಣ ಅಪ್ಪೆ ಅಮ್ಮೆ ಜವಣೆ ಅವಡು ಬಂಡೆ 30 ಮಾತ್ರೆ ಅಪ್ಪೆಗಳ 30 ಮಾತ್ರೆ ಅಮ್ಮೆರೆಗಳ ಪಾರ್ಸೆಲ್ ಮಲ್ತು ಕಡಪುಡಿ ದಿನ ಕೊಂಜೆ ಪರಡು 2 ವರ್ಷ ಕರಿದು ಬರ್ಪೆ ಅಜಿಪ್ಪ ವರ್ಷದ ಅಪ್ಪೆ 18 ವರ್ಷದ ಜವಾನ್ದಿಯಾದ ಅನುಶ್ರೀಲಕ್ಕ ಗಾರ್ಡನ್ ನೀರು ಬಿಡೋದಿಲ್ಲ ವಸಂತ ಬರೆದನು ಒಲವಿನ ಓಲೆ ಚಿಗುರಿದ ಎಲೆ ಎಲೆ ಮೇಲೆ ಪಂಚಮದಲ್ಲಿ ಹಾಡಿತು ಕೋಗಿಲೆ
ಮಗೆ ಪಿರಾವುಡು ಉಳ್ಳೆ ಮಗೆ ಪಿರಾವುಡು ಉಳ್ಳೆ ದಾದಂ ಒಂದು ಇದು ಫೋನಾಗ ಏತು ಪರಬಿತ್ತಾರೆ ಏತು ಶೋಕತೆ ಒಂದು ಯಾತ್ರೆ ಮುಪ್ಪ ಮಾತ್ರೆಡು ಅರಿ ಖುಷಿ ಅಂಡ್ ಬಣ್ಣದ ಸುಖ ಕಷ್ಟ ಪಾತ್ರದ ಇಲ್ಲದಲ್ಲೇ ಪೋಪೆ ಹಾಲ್ಡ್ ಒಂಜರ ಪೀಠದ ಒಂಜಿ ಬಾಲೆ ಮಂಚಾಡ್ ಜೆತ್ತೊಂದು ಅಮ್ಮ ಅಂದು ಏರಿಗೆ ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪ ನಿಂಗೋಡ್ಚಿ ಆರ್ಯಾನು ಬೇಗ ಜಾವಣೆ ಆಪೆ ಪಂಡದ ಮುಪ್ಪೆನ್ಲ ಗುಳುಂಕ ನುಂಗುದು ಒಂಚೆಂಬು ನೀರು ಬರಿಯರು ಮಗ ಅರ್ಧ ಗಂಟೆ ತೂಪೆ ಒಂಜರ ಫೀಟ್ ಹಾತೀರಿ ಇತ್ತೆ ಮೀಪಾದ ಜಪಡಾದಿನ ನಿನ್ನ ಅಪ್ಪ ಸಂಸ್ಕಾರದ ಬಗ್ಗೆ ಸಹಜವಾದ ಕಲ್ಪಡಪ್ಪ ದಾಯ್ತ ಕಾಂಪಿಟಿಷನ್ ಎಲ್ಲೆಲ್ಲ ಪ್ರಾಯಡ್ ಆತ್ಮಹತ್ಯೆ ಮಲ್ಪರೆ ನಮ್ಮ ಕಲ್ಪವಣ ಕಾಂಪಿಟಿಷನ್ ಐಕೆ ಜೋಕ್ಲೆಗೆ ಎಡ್ಡೆ ಕಲೆಕ ಐಕು ಎಡ್ಡೆ ಸಂಗೀತ ಕೇಳ್ಪಾಳೆ ಇಲ್ಲ ಬೊಲ್ಪುಗಳಕ್ಕದು ಯೂಟ್ಯೂಬ್ಡು ಎಡೆಡ್ಡೆ ಸಂಗೀತ ಕೇಂದ್ರದ್ದಾಯ ಪಂಡ ಎಂಕ್ಲು ಮಾತೆರ್ಲ ಪುಟ್ಟಿ ಬೆಟ್ಟಿಗೆ ಕೇಂದ್ರ ಸಂಗೀತನೇ ಶಬ್ದನೇ ಕೇಂದ್ರ ನಮ್ಮ ಏರಗಳ ಬಾಲದ ಗುರ್ತದಿಕ್ಕದಿಜಿ ಬೊಕ್ಕ ಅಪ್ಪನ ಸ್ಪರ್ಶ ಬೋರ್ಡ್ಗೆ ಎಂಚನೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲು ಒಣಸಾದು ಪೋಯಿಂದು ಬತ್ತನಿ ಈ ಮಂಜಲ್ದಾಯ ಬಗ್ಲೊಂದುಲ್ಲೆ ಮುಳು ಕರಿವರ್ಸಲ ಈ ಮಂಜಲ್ದಾಯನ್ಲೆ ಎತ್ತಿತ್ತೇರು ಈ ಮರಿಗೆ ಮಂಜಲ್ ಸಿಕ್ಕಿಂಬೆ ಇಡೀ ಪರಡ ಅದು ಬಿಡುಪೈತೆ ಮುಳು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿವ ನೋಡಿಗೆ ದಾಯೇ ಭಾವನಾತ್ಮಕ ಸಂಬಂಧ ಕಮ್ಮಿ ಆದ ಇನ್ನಿತ್ತ ಜೋಕುಲು ಇಲ್ಲಿ ಬಿಡುದು ಬಂದಿಲ್ಲ ಏತು ಜೋಕುಲು ಮನೆಯಿಂದ ಬಿಟ್ಟು ಪರಾರಿ ದಾಯೇ ಅಪ್ಪ ಅಮ್ಮನ ಭಾವನಾತ್ಮಕ ಸಂಬಂಧ ಇಜ್ಜಿ ಅಂಚ ದಿನಕ್ಕೊಂಜಿ 10 ನಿಮಿಷ ಅಂಡಲ್ಲ ಪಾಠದ ವಿಷಯ ಬಿಡುದು ಜೋಕ್ಲೇನ ಅರಾಧ ಬತ್ತದ ಪಾತಿರ್ಲೆ ಬಣೊಂದುಲ್ಲೇರ ಮಾನಸಿಕ ತಜ್ಞರು ದಾಯೇ ಬಾಲೆ ಜಕ್ಕೆಲ್ಡುಗುಳ್ಳಾದೆ ಪೇರು ಗೊರುಡಪ್ಪೆ ದಾಯೇ ಕಾರಡೆ ಮೀಪಾವಡು ಜಾಕೋಣ ಪೇರ ಜಂಜಿಂಚ ತಿರುಗದು ಬರಪುಣೆ ಬಾಳೆ ಮಿತ್ತು ಜಪಡಾವಣೆ ಕ್ಲಿಪ್ ಪೂರ ಪಾಡಣೆ ಆಯಿಲ್ ಸರ್ವಿಸ್ 1000 ರೂಪೀಸ್ ಶಾಂಪೂ ಸರ್ವಿಸ್ 300 ರೂಪಾಯಿ ಫೇಶಿಯಲ್ 1500 ರೂಪಾಯಿ ಬೇಬಿ ಸರ್ವಿಸ್ ಸ್ಟೇಷನ್ ಪಚ್ಚನಾಡಿ ಆಪುಜಿ ಭಾವನಾತ್ಮಕ ನಮದಾನೆ ಮಲ್ತ ಬಂಜಿ ಕೊರಂಡ ಯಾವೊಂದು ಗೆರೆತ್ತ ಬಂಜಿಗೆ ನಿಲ್ಲಿಕ್ಕೆ ಕೊರಿಯ ರೌಂಡ್ ಕುರ್ಸಿಡ್ ಪಾಡ್ದು ಬುಡಿಯ ಅವು ಪ್ರಾಯೋಗ ಬಣ್ಣಗ ನಮ್ಮ ಅಪ್ಪ ಅಮ್ಮಿ ಆಶ್ರಮಗೂ ಐಕೆ ಭಾವನಾತ್ಮಕ ಸಂಬಂಧ ಬೆತ್ತ ಕಂಜಿಪಾಡಿ ಬೆಟ್ಟಿಗೆ ನಕ್ಕುನೇದುಲೆ ಕಂಜಿಪಾಡಿ ಬೆಟ್ಟಿಗೆ ನಕ್ಕದ ಕಂಜಿ ಸರ್ತ ಉಂಟುಂಡು ಅಪ್ಪೆನ ಗುರ್ತ ಪತ್ತುಂಡು ನರಮಾಣಿ ಈತ ಕಲ್ತದ ಸರ್ತ ಉಂಟದ ನಾಳು ದುಡ್ಡಾಯಿ ಬೆಟ್ಟಿಗೆ ಅಪ್ಪ ಅಮ್ಮನ ಮರತ್ತದು ಅಪ್ಪ ಅಮ್ಮನ ಆಶ್ರಮಕ್ಕೆ ದಯಪಾಡು ಆಲೋಚನೆ ಮಲ್ಪಡ ಏಪ ನಮ್ಮ ಎಲ್ಲಿಯಪ್ಪುಣಗ ನಮ್ಮ ಜೋಕ್ಲಿಪ್ಪ ಆದಿಪ್ಪುಣಗ ಎಂಕ್ಲ ಅಪ್ಪ ಅಮ್ಮ ಇತ್ತೇರಂದ ಒವ್ವೇ ಅಪಾಯ ಇಜ್ಜ ಅಂತ ಎಂಕ್ಲೇನು ತೂವಣ್ಣ ಬಣ್ಣ ಅಪ್ಪ ಅಮ್ಮೆ ಅಂಡ ಎಂಕ್ಲೆಗೆ ಜವನಾಟಿಗೆ ಬತ್ತಿ ಬೆಟ್ಟಿಗೆ ಅಪ್ಪ ಅಮ್ಮನ ನಿದ್ರೆ ಗಜ್ಜರ್ನಂಚಿನ ಬೇಲೆ ಇರ್ಲ ಜೋಕುಲು ಮಲ್ಪೆರವಲ್ಲ ಐಕೆ ಈ ನಮ್ಮ ತುಳುನಾಡದ ಪರ್ಬೋಲು ಪುರ ವಾ ನಮಣದ ಪರ್ಬೋಲು ಆಟಿಡೊಂಜಿ ಕೂಟ ಆಟಿದ ಅಮಾವಾಸ್ಯೆ ಐಡ್ದು ಬಕ್ಕ ಕೆಡ್ಡೆಸ ಇಂಚಿತನ ಪುರ ಎಡ್ಡೆ ನಮ್ಮ ನೆಟ್ಟು ಕೆಡ್ಡೆಸ ಬಂಡ ಕೆಲವುದಕ್ಕೆಲ್ಲ ಆಚರಣೆ ಮಲ್ಪಿ ಐಕೋಸ್ಕರ ಬಣ್ಣೆ ಆ ಕೆಡ್ಡೆಸ ಇನ್ನೊಂಜಿ ಲೆಪ್ಪೊಡತ್ತ ನಮ್ಮ ಆಟಿದಾಣಿಲ್ಲ ಆ ಕೆಡ್ಡೆಸ ಬಂಡ ಇಂಚಿನ ಐಟು ಆ ರೀತಿದ ಆಹಾರ ಪದಾರ್ಥಲು ಪೂರ ಇಪ್ಪುವ ಪ್ರಕೃತಿ ದತ್ತವಾದ ಎಂಚ ಆ ಕೆಡ್ಡೆಸ ಬತ್ತಲು ಒರಿಬೋದು ಅಮ್ಮೆರಡ ಬಂಡೆಗೆ ಅಮ್ಮೆರೆ ಇನ್ನು ಶಾಲೆ ಇಡೀ ದಿನ ಪಾಠ ಅಜ್ಜಾಂಡು ಇನ್ನು ಫುಲ್ಲು ಕಬಡ್ಡಿ ಅಂದವೇ ಕಬಡ್ಡಿಯ ಒಂದು ಕಬಡ್ಡಿ ಹೋಯ್ತು ದಕ್ಕದೆ ಏತ್ತು ಜನನ ಔಟ್ ಮಲ್ತದೆ ಅಂತ ಎಂಕೆ ಗೊತ್ತಿಚ್ಚಿ ಅದನ್ನ ಅಮ್ಮೇರಿ ಖುಷಿ ಅಂಡ್ ಅಮ್ಮೇರ ಬಂಡರಿಗೆ ಬಕ ಈ ಏರುಂಬೆ ಈ ಪುಚ್ಚದ ಪಿಲಿತ್ತ ಕಿನ್ನಿ ಅತ್ತಂಬೆ ಪಿಲಿತ್ತ ಕಿನ್ನಿ ಆತನಗ ಬಾಳೆ ಬಣ್ಪುಣಿಗೆ ಟೀಚರ್ಲ ಏಪಲ್ಲ ಪಣ್ಪೇರಪ್ಪ ಈ ಓವ ಮುರುಗೋಗೆ ಬಿಟ್ಟು ದಿಪ್ಪೋಗಿ ಎಂಚದ ಎತ್ತೊಂದು ಬೇರೆ ಏರೇರು ಆവശ്ಯ ಐಕೆ ಎಡ್ಡೆ ಸಾಹಿತ್ಯಕ್ಕೆ ಏನು ಪವಣಂಚಿನ ಪರಿಸ್ಥಿತಿ ನಮ್ಮ ಮಲ್ಪಡ ಐಕೆ ಶಬ್ದ ಎಡ್ಡೆ ಕೊರ್ಲೆ ಸ್ಪರ್ಶ ಎಡ್ಡೆ ಕೊರ್ಲೆ ಒಕ್ಕ ರೂಪ ಬಂಡ ಕಲೆ ಇನಿ ಕಲೆ ಬಂಡ ಕೆಲವತಿ ಗಿಡ ಇನ್ನು ಪಂಡದ ಪ್ರಯೋಜನ ಕಾಲ ಏತು ಬದಲಾವದ ಮಂಡ ನರಮಣೆಗೆ ನರಮಣೆಡ ವಿಶ್ವಾಸ ಇಜ್ಜಿ ದುಂಬು ಇಲ್ಲಿಗೆ ಬಾಗಿಲಿಜ್ಜ ವಿಶ್ವಾಸ ಕಮ್ಮಿ ಆಂಡು ಬಾಗಿಲು ಬತ್ತಿಲ್ಲ ಬೊಕಲ ವಿಶ್ವಾಸ ಕಮ್ಮಿ ಆಂಡು ಬೀಗ ಬಾಂಡು ಬೊಕಲ ವಿಶ್ವಾಸ ಕಮ್ಮಿ ಆದ CCTV ಒಂಜಿ ಬೈದು ನಾನು ಅವಳವಳು ದಿಕ್ಕಾದ ಬೋಪುಣ ಕ್ಯಾಮರಾ ಪಂಡ ಪರಸ್ಪರ ವಿಶ್ವಾಸ ಇಜ್ಜಿ ಏತಂದು ಏರೇನು ಏತಂದು ಕಾಪೋಲಿ ಲಾಸ್ಟ್ಗೆ ಸುಸೈಡ್ ಐಕೆ ಎಡ್ಡೆ ಕಲೆಗಾಲ್ ಪಳೆ ಪೇರು ಜೋಕ್ಲೇನು ವೇದಿಕೆ ಕಡಪುಟ್ನಾಗ ಇತ್ತ ಕೆಲವು ಕೊಡ್ಡ ಇನ್ನು ಪಂಡದ ಪ್ರಯೋಜನ ಇಜ್ಜಿ ಮುಂದಿನ ನೃತ್ಯ ಮಾಡುವ ಮಕ್ಕಳು ಪಂಡದ ಲಿಸ್ಟ್ ಓದುದು ಲೈಟ್ ಆಫ್ ಆದ ಆನ್ ಆನಾಗ
ಎಂಕ್ಲ ಬಾಳೆ ಓಳುಂಡು ಎಂಕ್ಲೆಗೆ ಗುರುತದಿ ಕುಜಿದೆ ಬಂಡ ಮೋಣೆ ಎದುರುಡಿ ಪೂಜಿ ಈತ ಜನ ಸೇರ್ನೆ ಎಂದೇಂತು ಯಾರು ಒಂಜಿ ಜೋಕ್ಲಿನ ವೇದಿಕೆ ಕಡಪುಡ್ನಾಗ ನಮ್ಮ ಅಪ್ಪೆ ಜಾಗ್ರತೆ ಮಲ್ತ ನೋಡಾಯ್ನೆ ನಿಕ್ ವೇದಿಕೆ ಕೊರ್ನೆ ಬಾಲೆ ನಿನ್ನ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ ಅತ್ತಂದು ಬಂಡದೆ ಏರ ಅಪ್ಪೆಮ್ಮೆ ವೇದಿಕೆ ಕಡಪುಡ್ಬೇರು ಆತನಗ ಜೋಕ್ಲೆ ಗೊಂಜಿ ಎಡ್ಡೆ ಸಂಸ್ಕಾರ ಕಲ್ಪಾಯಲೆಕ್ಕ ಅಕ್ಲೇನೆ ನಮ್ಮ ಎಲ್ಲಿ ಡ್ರೆಸ್ ಪಾಡ್ದು ನಲಿಪಾದು ಅಕ್ಕಲ್ನ ವಿಡಿಯೋ ಮಲ್ತದ ಎಂಕ್ಲು ಸಪೋರ್ಟ್ ಕೊರಿಯ ಅಂದಾಂಡ ಎಲ್ಲ ಅಶ್ಲೀಲ ಚಿತ್ರದ ಫೋಟೋಲು ಬೋಪುಣೆಂಚ ಒಂತೆ ಕಮ್ಮಿ ಡ್ರೆಸ್ ದಕ್ಕೆ ಫೋಟೋಗೆ ಎಂದೆ ಎತ್ತ ಕಡಪುಡ್ಬೇ ಲಾಸ್ಟ್ಗೆ ನಮ್ಮ ಗಿಡಿತ ಲೆಕ್ಕ ಸಾಂಕಣ ನಮ್ಮ ಜೋಕ್ಲಿ ಹೈಗೆ ಎಡ್ಡೆ ಕಲೆಗಲ್ಪ ಹೊಡ್ಬಂಡಿ ಐಟ್ಲ ನಮ್ಮ ದಕ್ಷಿಣ ಕನ್ನಡದ ಕಲೆ ಭಾರಿ ಕಲೆ ತಾಕತ್ತದ ಕಲೆ ಅಂತೀರಿ ನಮ್ಮ ಮುಲ್ತ ಪ್ರತಿಯೊಂಜಿ ಕಲೆ ಎಲ್ಲ ತಾಕತ್ತದ ಕಲೆ ಅಂಡ ಇನ್ನು ನಮ್ಮ ಕಲೆ ಬಂಡ ಹೀರೋ ಬಂಡ ಏರಣಿಗೆ ಇರ್ತದ ಬಂಡ ಸಿನಿಮಾ ನಟರು ಮಾತ್ರ ಹೀರೋ ನಕಲು ಅಕಲು ಹೀರೋ ನಕಲೆ ಒತ್ತೋನ್ಗ ಅಂಡ ನಮ್ಮ ತುಳುನಾಡದ ಹೀರೋ ನಕಲಿನ ತೋಜ್ಪಾವಡತ್ತ ಇನಿ ಕ್ಷೇತ್ರಡು ಏತೋ ಜನ ದೈವ ನರ್ತಕೆರೆಗೆ ಸನ್ಮಾನ ಪುಣಂಚಿನ ಒಂಜಿ ಭಾರಿ ಎಡ್ಡೆ ಬೇಲೆ ಈ ಕ್ಷೇತ್ರಡಾತು ದಯೆ ಇಲ್ಲಡೆಗೆ ಬತ್ತದು ದೈವ ದೇವರನ್ನ ನರ್ತನ ಮಲ್ಪುಣಕ್ಲು ಪಣ್ಪುಣಂಚಿನ ಸಂದೀಪಾರ್ಧನ ಬರೆದ್ದಿಂಡ 15,000 ಲೈನ್ 15,000 ಲೈನ್ ಆಪುಣಂಚಿನ ಸಂದೀಪಾರ್ಧನನ್ನು ಬಾಯ್ಡ್ದು ಬಾಯಿಗೆ ಬತ್ತದು ಅಕ್ಲೊಂಜಿ ಕಾರ್ಯಕ್ರಮದಾನಿ ಬತ್ತದ ಆ ಒಲಿನ ಪೂರ ಮೊಡೆದು ಅಕ್ಲು ಮಲ್ಪುಣಂಚ ದೈವ ದೇವರನ್ನ ಸೇವೆ ಮಲ್ಪುಣ ನರ್ತಕೆರ ಸಮೇತ ತುಳುನಾಡದ ಮಟ್ಟಿಗೆ ಹೀರೋ ನಕಲಿಂದ ನಮ್ಮ ಜೋಕ್ಲಿಗೆ ಸುರೂಕು ಗೊತ್ತಾವ